Guys, welcome back to my YouTube channel. Ini inklonji recipe maltandalla Mangalore goli baje bali poi malpuga kene namanta padodu pura panpen కొంచెం సోడా ಒಂದು 1/4 ಟೀ ಸ್ಪೂನ್ ಸೋಡಾ ಇವು ಹೆಂಚಿನ 2 ಕಾಯಿ ಮುಂಚಿ ಹೆಂಚಿನ ಒಂದು ತುಂಡುಗತ್ತು ಶುಂಠಿ ರೆಡ್ಡಿಸಲ್ ಬೇಸೊಪ್ಪು ಹೆಂಚಿನ ರುಚಿಗೆ ತಕ್ಕ ಉಪ್ಪು ಮಕ್ಕ ಮೊಸರು ಮಕ್ಕ ಮೈದೇನ ಅರ್ಧ kg ಅದಕ್ಕೆ ತಂದೆ ಸೆ ಪೂರ ಒಂದಿನಂಚು ಕಟ್ ಮಲ್ತದು ಮಕ್ಕ ಮಿಕ್ಸ್ ಮಲ್ಪುಗ ಕಟ್ ಮಲ್ತಾಂಡು ನೆನಪುಗ ಪಾಡನ್ ಗೈಸೆ ಸೋಡಾ ರುಚಿಗೆ ತಕ್ಕ ಉಪ್ಪು ಮೊಸರು ಮಿಕ್ಸ್ ಮಾಡ್ತಂಗ ಮೈದಾ ಅರ್ಧ kg ಏನು 1/4 kg ದಾತು ಮಾತ್ರ ಪಾಡ್ದೆ ಇಸ ತೂಕ ಮಿಕ್ಸ್ ಮಲ್ಪುಗ ಏತ್ ಬೋರ್ಡ್ ತೂಕ ತುಲೆ ಮಿಕ್ಸ್ ಮಲ್ತೇನು ತುಲೆ ಇತ್ತು ದಪ್ಪತ್ತು ನೀರು ತುಲೆ ಬುಡ್ನಾಗ ಇಂಚ ಉಪ್ಪೊಡು ಒಂದೇನು ಸೇನು ನೆಕ್ ಬೋಡಿತ್ತನ ತಾರಾಯಿಂದ ಪೀಸ್ ಮಲ್ತು ಪಾಡೋನಲ್ಲಿ ಆಂಡೆ ಏನು ಪಾಡ್ದಜಿ ಉಪ್ಪು ಪೂರ ಕರೆಕ್ಟ್ ಉಂಡು ಚೆಕ್ ಮಲ್ತು ಇಸೆ ಆಂಡು 12 ಗಂಟೆಗೆ ಇಂಥ ಒಂದು ಮಿಕ್ಸ್ ಮಲ್ತು ದೀತೆ ನಾನು 3 ಗಂಟೆ ಅವನಾಗ ತೂಕ ಏತು ಉರ್ಬುದು ಉಪ್ಪುನ ಪಂಡದು ಅಂದಾಗ ಮಲ್ಪು ಏನು ತಲೆಸೆ ಗಂಟೆ ಮೂಜಾಂಡು ತಲೆ ಒಂದಿನ ವಾರ ಮಿಕ್ಸ್ ಮಲ್ತಾನೆ ನೋಡ್ರಿ ಇಂಚ ಬುಂಡ ಸೈ ಅಂಚಿನ ಮುಳೆಣ್ಣೆಲ್ಲ ಬೆಚ್ಚವರೆ ದೀತೆ ಬಿಸಿ ಬುಡ್ಕ ಎಣ್ಣೆ ಬೆಚ್ಚಾಂಡು ಎಣ್ಣೆ ಕಾಯನ್ನು ಅಂಚಿನ ಪಾಡ್ಕ ಟೇಸ್ಟ್ ಮಾಡ್ತಾ ತೂಕ ಪಂಚತನಿಗೆ ಆ ಶುಂಠಿದ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಕಾಯಿ ಮುಂಚಿದ ಫ್ಲೇವರ್ ಪೂರ ಮಸ್ತ್ ಸೂಪರ್ ಆತಂದು ಏತು ಫ್ಲಫಿ ಆತಂದು ಮಸ್ತ್ ಲೈಕ್ ಆತಂದು ನಿಂಗೆಲ್ಲ ಟ್ರೈ ಮಾಡ್ತಾ ತೂಲೆ ಎಂಕಣ್ಣ ಈ ಉಡುಪಿ ಸೈಡ್ ಒಂದು ತಿಂಡಿ ಭಾರಿ ಫೇಮಸ್ ಉಡುಪಿ ಗೋಳಿ ಬಜೆ ಮಂಗಳೂರು ಗೋಳಿ ಬಜೆ ಆ್ಯಕ್ಚುಲಿ ಎಂಕಲ್ಲ ಊರು ಕೂಡ ಸಿಕ್ಕೊಂಡು ఉంది ಜಾಸ್ತಿ ಆದದ್ದು ಎದಾತು ಇಡೀ ದಿನ ಎಲ್ಲ ಅಂಡ ಒಪ್ಕೊಂಡು ಹೋಟೆಲ್ದು ಮಸ್ತ್ ಆಯ್ತು